Namaste Vikshare, good evening from USA. Yam Patandulle Nigala Mukida Kavya. Welcome back to my channel. So, enchalo maatirla. Urdu maata, yan actually ni call manitillagu. Urdu nalla barsa undun pandero. Anchanikul kenda US rite enchino anpanda. Masu vishavanundu. Aidu onche vishapanda iPhone 14 release atunate kode. So, ini yana podundile idu store podu inkul actually pre-order manda so iPhone 14 deton kandu store popuna experience en cheppudu age jana ipperu mata mastu suspense adundu so duka explore manpuga aidu me anigale panudu undu ena second iPhone adipuni anite detonna iPhone 14 in already onchi iPhone ittundu unna first iPhone ave iPhone 7 Plus undu inka mast ishada iPhone so yan actually mixed emotions dullaini red reason undu first reason badadu inka mast jana paranu tirundu iPhone change manpunda ippada mast hang avundittinu phone bokka charge the issues baranittinu and ingondu mast preetiga phone dapande inondu first iPhone enna duddu detone first phone la unde ಅಂಚದು ಇಂಗ US ಡಿಪ್ಪನ ನನ್ನ ಕಸಿನ್ ಅಪ್ಪಗ ಊರು ಕಂತು ಕೊಡ್ದಿತ್ತಲ್ಲ ಈ ಫೋನನ್ನು ನನ್ನ ಫೇವ್ರೆಟ್ ಕಲರ್ ಅಂದ್ರೆ ರೋಸ್ ಗೋಲ್ಡ್ ಅಂಚ ಇತೆ 6 years ಆಡು ದೆತೊಂದು ಇತೆ 6 years ಇಡ ನಮಕ್ ಏತೋ ಲೈಫ್ ಅಪ್ಸ್ ಅಂಡ್ ಡೌನ್ಸ್ ಇಪ್ಪಣತೆ ನಮಕಿತೆ ಇನ್ಫ್ಯಾಕ್ಟ್ ಜನಕಲೇ ನಮ್ಮ ಕೈತಲ್ దగ్గరంచు ದೂರ ಆದಿಪ್ಪೇರು ಅತನ ದೂರ దగ్గరంచు ಕೈತಲ್ ಆದಿಪ್ಪೇರು ಅಂಡ್ ಈ ಫೋನ್ ಎಂಕೆನ್ನಡು ಪಡ ಏತ ಚೇಂಜಸ್ ಆಡಲ್ಲ ಲೈಫ್ ಇಡನ ಅಂಚನೆ ಇತ್ತನ ಸೊ ಯಾನಿ ಫೋನ್ ನಲ್ಲದಿಯೊಂಬೆ ಯಾನ್ ಪಡ ಯಾಪಗ್ಲೆ ಇಪ್ಪಡು ಯೂಸ್ ಮಂತ್ ಸೀಸನಲ್ ಒಂದು ಎನ್ನೊಟ್ಟಿಗೆ ಇಪ್ಪಡು ಸೆಕೆಂಡ್ ರೀಸನ್ ಬದದಿ ಯಾನ್ ಲಾಸ್ಟ್ ಟೈಮ್ ಯಾಪದ್ ಎತ್ತೊಂಡಿತ್ತು ಈ ಫೋನ್ ಅಪ್ಪಗ ಯಾನ್ ಈ ಫೇಸ್ ಇಡುತ್ತೆ US ಬರ್ಬನ ಡ್ರೀಮ್ ಇತ್ತು ನನಡ ಒಂಜಿ ಮಸ್ತ್ ಮಲ್ಲ ಡ್ರೀಮ್ ಅಪ್ಪಗ ಯಾನ್ ಎಕ್ಸಾಮ್ಸ್ ಇಂಚು ಕೊಲ್ಪುನದ್ ಮಾತ ಅನಲೈಸ್ ಮಾಡ್ತೊಂದೈತೆ ಆ ಫೇಸ್ ಇರುತ್ತೆ ಸೊ ಇದು ಆಲ್ಮೋಸ್ಟ್ ಸೆಕೆಂಡ್ ಎತ್ತೊನಾಗ ಆಯ್ತಾ 782 ಪಣ 14 ವರ್ಷನ್ ಬದ್ದದ್ ಎತ್ತೊನಾಗ ಆಡಲ್ಲ ಫೈನಲಿ ಇದೆ ಬಾಗಿದೆ ಸೊ ಅವೊಂಜಿ ಮಸ್ತ್ ಗ್ರಾಟಿಟ್ಯೂಡ್ ಇಂಕ್ ದೇವರಿಗೂ ಏನ ಮಾತಾ ಹಿತಾಯಿಷಿನಗಳಿಗೆ ಮದ ಮಸ್ತ್ ಗ್ರಾಟಿಟ್ಯೂಡ್ ಸೊ ಅಂಚ ಅವು ಏನ ಎಮೋಷನಲ್ ಪಾರ್ಟ್ ಆಫ್ ಇಟ್ ಬಟ್ ಇನ್ನೇಗಲ್ ತುಕ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲೆ ಪೋದು ಎಂಜಾಯ್ಪುಡ್ ಎಕ್ಸ್ಪೀರಿಯನ್ಸ್ ಆಕ್ಚುಲಿ ಮಸ್ತ್ ಫಾಸ್ಟ್ ಆವು ಪ್ರಾಸೆಸ್ ಎನ್ನುಂಡ ಪಣ ಜನಲ ಇಪ್ಪೇರು ಬೊಕ ಅಗಲ ಕಸ್ಟಮರ್ ಸಪೋರ್ಟ್ ಮಸ್ತ್ ಎಡ್ಡೆಪ್ಪುಂಡು ನಮ್ಮ ಪೋಯ್ಕುಳ್ಳೆ ಒರಿಯ ನಿಂಚ ಲೊಕೇಟ್ ಮಂತ್ ಬಿಡ್ಪೇರು ಸೊ ತುಕ ಎಕ್ಸ್ಪ್ಲೋರ್ ಮಾಡ್ಬೇಕ ನಮ್ಮ ಇಂಕನ ಆರ್ಡರ್ ಪಿಕಪ್ ಆಯ್ನ ಕಾರಣ ಇಂಕಲೆ ಡಿಫ್ರೆಂಟ್ ಆದ ಸಪ್ರೇಟ್ ಆದ ಲೈನ್ ಇತ್ತನು ಬಟ್ ಒಂಚ ವಿಶೇಷತೆ ಪಂಡ ಈ ಸ್ಟೋರ್ ಉಂಡತೆ ಯಾನ್ ಆಕ್ಚುಲಿ ಪೋತ್ ಕೇಡೆ ಒಂದು ರಿಯಲ್ ಟ್ರೀಸ್ ಅಂದು ಐಕಾಗುಲ್ ರಿಯಲ್ ಟ್ರೀಸ್ ಪಂಡೇರು ಮಾತ ನಿಜತನೆ ಮರ ಪಣ ಗ್ಲಾಸ್ ಟವರ್ ಲೆಕ್ಕ ಇಪ್ಪಡದೆ ಗ್ಲಾಸ್ ಬಿಲ್ಡಿಂಗ್ ದ ಉಲಾಯ್ ಮಗುಲ್ ಮರನ್ ಮಾತ ಮೇಂಟೈನ್ ಮಂದೇರು ಎಂಕಲೆ ಬೇರೆ ಫೋನ್ ಲ ಎಕ್ಸ್ಪ್ಲೋರ್ ಮಂಪನ ಆಪರ್ಚುನಿಟಿ ಇತ್ತನ ಪನ ಯಾಪ ಎಂಕಲ ಆರ್ಡರ್ ಅಲ್ಪ ಡೆಲಿವರ್ ಆಪನದೆ ಅಗುಲ್ ಕಂತ್ ಕೊರ್ನ ಮುಟ ಸೊ ಎಂಕುಲ್ ದಾದ ಮಂತ ಟೈಮ್ ವೇಸ್ಟ್ ಮನ್ಪಂದೆ ಬೇರೆ ಮಾತ ಫೋನ್ಸ್ ಮಾತ ಟ್ರೈ ಮನ್ಪನ ಅವಕಾಶ ಸಿಕ್ಕ Through the fields of our paths, feelings part our ways, keeping us close but estranged now. Dreams holding us closer, meadows of our youth, 107 days.
ಬತ್ತನು ಫೋನು ಎಂಕಲ ಪ್ರೀತಿದ ಐಫೋನ್ 14 Pro. ಇನ್ಫ್ಯಾಕ್ಟ್ ತುಕ ಮ್ಯಾಕ್ಸ್ ಮಿನಿ ಕೊಡ್ತೀರಾ ಅಂತದ್ದು ಇಜ್ಜಿ ಐಫೋನ್ 14 Pro ಕೊಡ್ತಾರೆ. ಸೊ ಎನಿವೇಸ್ ಯಾನು ಪೇ ಬಂದಿಲ್ಲ ನೆಕ್ಕೆ ನೆತ್ತ ಕಾಸ್ಟ್ ಬರ್ತದು 1200 ಆಡ್ ಆತಂಡು ಅಂಚ ಯಾನೆಗೆಲ್ಲ ಪಾಡ್ವೆ ಇಂಡಿಯನ್ ಒಂದೇಟಿ ತಾಪಣದು ತಿರ್ತು. ಸೊ ಏನೋ ಫೋನ್ ಕಲರ್ ಪರ್ಪಲ್. ಸೊ ಯಾನಿತ್ತಿನ ಅನ್ಬಾಕ್ಸಿಂಗ್ ಮಂತಂದಿಲ್ಲ ದಯಪಡ ಮಸ್ತ್ ವೆಯ್ಟ್ ಮಂತಂದಿತ್ತೆ ಫೋನ್ಗೂ ಆಯ್ತಾ. ಕವರ್ ಬೇಕಾ ಸ್ಕ್ರೀನ್ ಗಾರ್ಡ್ ಆಲ್ರೆಡಿ ಆರ್ಡರ್ ಮಂದ. ಸೊ ಅವೆಲ್ಲ ಪಾಡ್ದೆ ತುಕ ಸೊ ದಟ್ ಯಾನ್ ಯೂಸ್ ಮನ್ಪೊಲಿತೆ. ಲಾಸ್ಟ್ ಟೈಮ್ ಆಕ್ಚುಲಿ ಯಾನ್ ಯಾಪ ಐಫೋನ್ ತೆಂದಿರ್ತತೆ ಒಂಚೆ 4 ತಿಂಗಳು ದುಮ್ಮೆ ಅವೇನ್ ಬೂರ್ ಪದಿದ್ದಾವೆ. ಒಂಚೆ ದಿನ ಮೆಟ್ರೋಗಂದು ಯಾನ್ ಇಂಚ ಮೆಟ್ರೋ ಗೊತ್ತಿರ ಬಲ್ತನ್ ಪೋನಾಗ ಆಫೀಸ್ ಲೇಟ್ ಆತನಿಂದ ಅವು ಬೂರ್ದನು ಪಿರಾಡ್ದಿಂಕ್ ಆಕ್ಚುಲಿ ಗಾಡಿ ಒಂಚೂರು ಗುದ್ದಿಲೆಕ್ಕಾದು. ಸೊ ಈ ಸಲ ಆಂಡ್ಲೆ ಅಟ್ಲೀಸ್ಟ್ ಉನ್ಮಾನ್ ಪರ ಬಲಿದ ಪಣ ಟ್ರೇಡ್ ಆಫ್ ಆಂಡ ಮಂತೊಂದು ಇಪ್ಪಲೆ ತಂಚ. ಸೊ ತೂಕ ಎಂಚಾಪಣದು ಪರ್ಪಲ್ ಫೋನ್ ಬಾಯ್ದು. ಸೊ ಇತ್ತೆ ದೆತ್ತದಲ್ಲ ಎಂಗೆ ಇನ್ಫ್ಯಾಕ್ಟ್ ಓಪನ್ ಅನ್ಪರಿಗೆ ಮನಸ್ಸು ಅವನಿಜ್ಜಿ ಕವರ್ಡ್ ಇಪ್ಪಡುದು ಬಟ್ ಓಪನ್ ಮನ್ಪಡು. ಸೊ ಲೆಟ್ ಸಿ. ವೀಕ್ಷಕರೇ, ಇಡೀ ವಿಡಿಯೋ ಮುಕ್ತಾಯ ಒಂದಿದ್ದು. ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಆದಿತ್ತನ ದಯವಿಟ್ಟು ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲಿ, ಲೈಕ್ ಮನ್ಪುಲಿ. ಅಂಚನೆ ನಿಗಲಿಗೆ ಒಳ್ಳ ಐಫೋನ್ ಸ್ಪೆಸಿಫಿಕೇಶನ್ ಬಗ್ಗೆ ಡೀಟೇಲ್ಸ್ ಬೋರ್ಡ್ ಇತ್ತಿನ ಡೈನಮಿಕ್ ಐಲ್ಯಾಂಡ್ ಅವಡತಿನ ಕ್ಯಾಮ್ರಾ ಕ್ವಾಲಿಟಿ ಅವರು ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪಾರ್ಲಿ ಏನಾದ್ರ ಬಗ್ಗೆ ವಿಡಿಯೋ ನೆಕ್ಸ್ಟ್ ವೀಕ್ ಮನ್ಪುವೆ. ಸೊ ಯಾನಿಗಲ ಸಿಕ್ಕುವೆ ನೆಕ್ಸ್ಟ್ ವೀಕ್ ಅದು ಮುಟ್ಟೆ ಮಾತು ತಿಳುಬಾಂದವರಿಗ್ಲ ಸಲ್ಮೇಲು.